ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಬಿಸಿ ಟ್ರಸ್ಟ್ದ ನಿರೆಂಡು ಉಳ್ಳಾಲ ಶೌರ್ಯ ವಿಪತ್ತು ನಿರ್ವಹಣಾ ಘಟಕದ ಮುತಾಲಿಕೆಡು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಧರ್ಮಾಧಿಕಾರಿ ಪೂಜ್ಯ ಕಾವಂದಿರು ಡಾಕ್ಟರ್ ಡಿ ವೀರೇಂದ್ರ ಹೆಗಡೆನ 75ನೇ ವರ್ಷದ ಪುಟ್ಟು ಪರ್ವದ ಅಂಗವಾದ ಉಳ್ಳಾಲ ಮಾಸ್ತಿಕಟ್ಟೆ ಶ್ರೀ ಪಾಡಾಂಗರ ಪೂಮಾಲೆ ಭಗವತಿ ಕ್ಷೇತ್ರದ ವಟಾರನು ಸ್ವಚ್ಛ ಮಲ್ಪನ ಸ್ವಚ್ಛತಾ ಅಭಿಯಾನ ಕಾರ್ಯಕ್ರಮ ಶುಕ್ರವಾರ ಕಾಂಡ ನಡೆದದು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಪೂಜ್ಯ ಕಾವಂದಿರು ಡಾಕ್ಟರ್ ಡಿ ವೀರೇಂದ್ರ ಹೆಗಡೆರನ ಪುಟ್ಟು ಪರ್ವದ ಅಂಗವಾದ ಆಟಣೆ ಮಲ್ತಿನ ಸ್ವಚ್ಛತಾ ಅಭಿಯಾನ ಕಾರ್ಯಕ್ರಮವನ್ನು ಉಳ್ಳಾಲ ಜನಜಾಗೃತಿ ವೇದಿಕೆ ಉಳ್ಳಾಲ ಶೌರ್ಯ ವಿಪತ್ತು ನಿರ್ವಹಣಾ ಘಟಕದ ಮುತಾಲಿಕೆಡ್ ಆಟಣೆ ಮಲ್ತದ ತಂಕಣ ಕೈತಲ್ದ ಶ್ರೀ ಪಾಡಾಂಗರ ಭಗವತಿ ಕ್ಷೇತ್ರದ ವಟಾರನು ಸ್ವಚ್ಛ ಮಲ್ಪನ ಬೇಲೆ ಮಲ್ತದ ಪೂಜ್ಯ ಕಾವಂದೆರೆಗೆ ಆಯುಷ್ಯ ಆರೋಗ್ಯ ಕೊರ್ದು ಜನಸೇವೆ ಮಲ್ಪನ ಆರೋಗ್ಯ ಭಾಗ್ಯ ಮಾನಸಿಕ ನೆಮ್ಮದಿನ ಶ್ರೀ ಮಂಜುನಾಥ ಸ್ವಾಮಿ ಕರುಣಿಸಾವಡು ಪಣದು ಉಳ್ಳಾಲ ಜನಜಾಗೃತಿ ವೇದಿಕೆದ ಅಧ್ಯಕ್ಷರು ಪರಮೇಶ್ವರ್ ಉಳ್ಳಾಲ ಶೌರ್ಯ ವಿಪತ್ತು ನಿರ್ವಹಣಾ ಘಟಕದ ಸಂಯೋಜಕಿ ಶ್ರೀಮತಿ ರೇಣುಕಾ ಬಿ ಉಳ್ಳಾಲ ಧರ್ಮರಕ್ಷಾ ಒಕ್ಕೂಟದ ಅಧ್ಯಕ್ಷರು ಶ್ರೀಮತಿ ಸುಷ್ಮಾ ಶರತ್ ಕಾರ್ಯಕ್ರಮದ ಬಗ್ಗೆ ಪೊಲಪ್ ಕೊರಿಯರು. ಓಂ ಶ್ರೀ ಮಂಜುನಾಥಾಯ ನಮಃ. ನಾವಿಲ್ಲಿ ಮಾಸ್ತಿಕಟ್ಟೆ ಕುಮೇರು ಪಾಡಂಗರೆ ಪೂಮಾಲೆ ಭಗವತಿ ಕ್ಷೇತ್ರದಲ್ಲಿ ಶ್ರೀ ಧರ್ಮಸ್ಥಳದ ಕಾವಂದರ 75ನೇ ಜನ್ಮದಿನದ ಒಂದು ಸವಿ ನೆನಪಿಗಾಗಿ ನಮ್ಮ ಉಳ್ಳಾಲ ವಲಯದ ಶೌರ್ಯ ಸಮಿತಿ ಮತ್ತು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಮತ್ತು ಜನಜಾಗೃತಿ ಸಮಿತಿ ಎಲ್ಲ ಸಮಿತಿಯವರು ಒಟ್ಟು ಸೇರಿ ಕಾವಂದರ ಒಂದು ಜನ್ಮದಿನದ ಸವಿ ನೆನಪಿಗಾಗಿ ಈ ಕ್ಷೇತ್ರದಲ್ಲಿ ಸ್ವಚ್ಛತಾ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೇವೆ. ಉಳ್ಳಾಲ ವಲಯದ ಶೌರ್ಯ ಸಮಿತಿ ವತಿಯಿಂದ ಶ್ರೀ ಕಾವಂದರಿಗೆ ಜನ್ಮದಿನದ ಶುಭಾಶಯಗಳು ಮತ್ತು ಅವರಿಗೆ ದೇವರು ಇನ್ನೂ ಹೆಚ್ಚಿನ ರೀತಿಯಲ್ಲಿ ಜನಸೇವೆಯನ್ನು ಮಾಡುವಂಥ ಒಂದು ಆರೋಗ್ಯ ಭಾಗ್ಯ ಮತ್ತು ಮಾನಸಿಕ ನೆಮ್ಮದಿಯನ್ನು ಶ್ರೀ ಮಂಜುನಾಥ ಸ್ವಾಮಿ ಕರುಣಿಸಲಿ ಎಂದು ನಾವು ಪ್ರಾರ್ಥಿಸುತ್ತೇವೆ. ಪರಮ ಪೂಜೆ ಕಾವಂದಿರ್ನ ಅಂಚನೆ ಹೇಮಾವತಿ ಅಮ್ಮನ ಸಲಸಾನಿಧಿ ದೇವರನ ಮಾತೆರ್ನಲ್ಲ ಒಂಜಿ ಕಾರು ಗಡ್ಡ ಬೂರೊಂದು ಇನಿ ಪರಮ ಪೂಜೆ ಕಾವಂದಿರ್ನ 75ನೇ ವರ್ಷದ ಪುಟ್ಟು ಪರ್ವದ ಈ ಸವಿ ನೆನಪಿಗೋಸ್ಕರ ಮಾತಾ ಘಟಕದಕ್ಕೆಲ್ಲ ನಮ್ಮ ಮಂಗಳೂರು ಶೌರ್ಯ ತಂಡದಿಂದ ಬತ್ತಿನ ಇಡೀ ದಕ್ಷಿಣ ಕನ್ನಡ ಏತ ಶೌರ್ಯ ತಂಡದಕ್ಕೂ ಉಳ್ಳೇರ ಅಲ್ಪ ಮಾತ ದಿಕ್ಕಿಡ್ಲ ಆರ್ನೊಂಜಿ ಸವಿ ನೆನಪಿಗೂ ಎಡ್ಡೆ ಕಾರ್ಯಕ್ರಮ ಶ್ರಮದಾನ ಅಂಚೆ ಸ್ವಚ್ಛತಾ ಕಾರ್ಯಕ್ರಮ ಗೋವುದ ಅಲ್ಪ ರಕ್ಷಣೆದ ಐತ ಒಂಜಿ ಶ್ರಮದ ಮಾತಾ ದಿಕ್ಕಿಡ್ಲ ನಡತೊಂದುಂಡು ಅಂಚನೆ ಎಂಕ್ಲೆಗೆ ಇನ್ನಿತ ಈ ಶೌರ್ಯ ವಿಪತ್ತು ನಿರ್ವಹಣಾ ಉಳ್ಳಾಲ ವಲಯ ಘಟಕ ಅತ್ತಂದೆ ನಮ್ಮ ಒಕ್ಕೂಟದ ಉಳ್ಳಾಲ ವಲಯ ಒಕ್ಕೂಟದ ಮಾತಾ ಸದಸ್ಯರನ್ನೆಲ್ಲ ಏತು ಅಕ್ಲೆಗೆ ಸಾಧ್ಯ ಉಂಡ ಆತ ಜನಕುಲು ಬತ್ತದು ಈ ಒಂಜಿ ಸ್ವಚ್ಛತಾ ಕಾರ್ಯಕ್ರಮ ಭಾಗವಹಿಸೊಂದುಲ್ಲೇರು ಅವತ್ತಂದೆ ಇನಿ ನಡಪುನಂಚಿನ ಕಾವಂದೇರ್ನ ಪುಟ್ಟು ಪರ್ಬಗು ಎಂಕ್ಲ ಉಳ್ಳಾಲ ವಲಯ ಘಟಕ ಅಂಚನೆ ಶೌರ್ಯ ವಿಪತ್ತು ಘಟಕ ಅಂಚನೆ ಮಾತಾ ಮುಲ್ಪ ಏರೇರು ಮಾತಾ ಐತ ಆರ್ನ ಕಾರ್ಯಕ್ರಮ ಮಂತೊಂದುಲ್ಲೇರ ಹರೆಗ್ ಪುಟ್ಟು ಪರ್ಬದ ಸೊಲ್ಮೇಲು
ಈ ಒಂಜಿ ಸ್ವಚ್ಛತಾ ಕಾರ್ಯಕ್ರಮ ಎಂಕ್ಲೆಗ್ ಇನ್ನಿತ ಒಂಜಿ ಈ ಕಾರ್ಯಕ್ರಮ ಅವಕಾಶ ದಿಗದುಂಡು ನನಂಚನೆ ದುಂಬುಗುಲ ಆ ಕಾವಂದೇರು ಎಂಕ್ಲೆಗ್ ನನಾತ್ ಎಂಕ್ಲೆಗ್ ನೆತ್ತ ಬೆಂಗಾವಾಲ ಅದು ಉಂತದು ಅರೆಗ್ ದೇವರ ಆರೋಗ್ಯ ಮಾತಲ ದೈವ ದೇವರನಕಲು ಕರುಣೆ ಸಾವಡು ಪಂಡದು ಈ ಪೊರ್ತುಡು ಎಂಗ್ಲು ಮಾತಾಡಲ ನಟ್ಟೊಂದುಲ್ಲ. ನಮ್ಮ ಉಳ್ಳಾಲ ಘಟಕದ ಶೌರ್ಯ ವಿಪತ್ತು ನಿರ್ವಹಣಾ ಘಟಕರ್ದು ಶ್ರೀ ಕುಬೇರ ಪೂಮಾಲೆ ಪಾಡಂಗರ ಭಗವತಿ ಕ್ಷೇತ್ರ ಮಾಸ್ತಿಕಟ್ಟೆ ನೆಟ್ ಎಂಕ್ಲು ಶೌರ್ಯ ವಿಪತ್ತು ದಕ್ಕಲು ಒಂಜಿ ಶ್ರಮದಾನನು ಮಂತೊಂದುಲ್ಲ. ಪೂಜ್ಯ ಕಾವಂದೇರ್ನ 75ನೇ ಪುಟ್ಟು ಪರ್ಬದ ದಿನ ಎಂಕ್ಲು ಈ ಕಾರ್ಯನ ನೆರವೇರಿಸೋದು ಉಲ್ಲ. ಅಂಚಾದ ಪೂಜ್ಯ ಕಾವಂದೇರಿಗೆ ಎಂಗಲ್ನ ಶೌರ್ಯ ಘಟಕರ್ದು ಪುಟ್ಟು ಪರ್ಬದ ಹೆಡ್ಡೆ ಪುಲ್ಲೇನು ಬಯಸೊಂದುಲ್ಲ. ಅರೆಗ್ ದೇವೇರು ಆಯುರ ಆರೋಗ್ಯನು ಕೊರ್ದು ಕಾಪಾಡು ಅಂಚೆನೆ ನಮಕು ಆರು ನನಲ ಬೆಂಗಾವಲ ಅದು ಉಂತೊಡೊಂದು ಏನ ಅರ್ಡ ಆಶೀರ್ವಾದವನ್ನು ಬೇಡೊಂದುಲ್ಲ. ಅಂಚೆನೆ ಎಂಕ್ಲೆಗ್ ನನ್ನ ದುಂಬುಗುಲ ಇಂಚಿನ ಶ್ರಮದಾನ ಮನ್ಪಿನಂಚಿನ ಅಂಚಿನ ಭಾಗ್ಯನು ಆ ಮಂಜುನಾಥ ಸ್ವಾಮಿ ಕರುಣಿಸಡು ಪಂಡದು ಕೇನೊಂದುಲ್ಲ. ಈ ಕಾರ್ಯಕ್ರಮಡು ಎಂಕ್ಲು ಮಸ್ತ್ ಖುಷಿ ಪಡೆಯೊಂದುಲ್ಲ. ದಯಪಂಡ ಜನಸೇವೆ ಮನ್ಪಿನಂಚಿನ ಇಂಚಿನ ಕಾರ್ಯ ಮನ್ಪಿನಂಚಿನ ಒಂಜಿ ಭಾಗ್ಯ ಪೂರೈರೆಗ್ಲ ಒದಗುಜಿ ನಮ್ಮ ಶೌರ್ಯ ವಿಪತ್ತು ನಿರ್ವಹಣಾ ಘಟಕಟ್ ಈ ಕಾರ್ಯಕ್ರಮನ ಮಂತಿನಂಚಿನ ಪೂಜ್ಯರೆಗ್ ಎಂಗ್ಲು ತರೆತಗ್ಗ ಒಂದುಲ್ಲ ಪಂಡದು ಜೈ ಗ್ರಾಮಾಭಿವೃದ್ಧಿ ಯೋಜನೆ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಉಳ್ಳಾಲ ವಲಯದ ಮೇಲ್ವಿಚಾರಕಿ ಶ್ರೀಮತಿ ಜಯಂತಿ ತೊಕ್ಕೋಟು, ಉಳ್ಳಾಲ ವಲಯ ಸೇವಾ ಪ್ರತಿನಿಧಿ ಶ್ರೀಮತಿ ಶನ್ಮ ರವೀಂದ್ರ, ಮೊಗವಿರಪಟ್ನ ಸೇವಾ ಪ್ರತಿನಿಧಿ ಕಾವ್ಯಶ್ರೀ, ಸುಭಾಷ್ ನಗರ ಸೇವಾ ಪ್ರತಿನಿಧಿ ಶ್ರೀಮತಿ ರೇವತಿ ವಸಂತ್, ಶ್ರೀ ಚೀರುಮ ಭಗವತಿ ಕ್ಷೇತ್ರದ ಗುರಿಕಾರ್ಯರು ಅಶೋಕ್, ಯೋಗ ಗುರು ಬಾಳಪ್ಪ ಪೂಜಾರಿ, ಶಂಕರ್ ಉಚ್ಚಿಲ್, ಪ್ರೇಮಲತಾ, ಹೇಮಲತಾ ಇಂಚಿತಿ ಸದಸ್ಯರು ಶ್ರಮದಾನರು ಪಾಲ್ಪಡೆಯರು. ಉಳ್ಳಾಲ ನಗರಸಭೆ ಅಧ್ಯಕ್ಷರು ಶ್ರೀಮತಿ ಚಿತ್ರಕಲಾ ಚಂದ್ರಕಾಂತ್ ಬೊಕ್ಕ ಪೌರ ಸಿಬ್ಬಂದಿಲು ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊರಿಯರು.